ನೀರ್ದ ನಡುಟುಂಡು ವೆನಿಸ್ ಪನ್ಪಿನ ಮಯಕೊದ ಲೋಕ. ಅಲ್ಪ ಓಲು ತೂಂಡಲ ನೀರು ನೀರ್ದ ನಡುಟು ಪೇಂಟ ದೂರುಡು ತೂಂಡ ಮಾತ ಪೇಂಟೆಲ್ಲ ನೀರಿಡು ಮುರ್ಕಿಲಕ ತೋಚುಂಡು. ಈ ಪೇಂಟಿಗು ಪೋಯರ ಬೊಕ್ಕ ಅಲ್ಪ ಅಂಚಿ ಇಂಚಿ ಪೋಯರಲ ನೀರಿಡೆ ಪೋವೊಡು. ಅವು ಇಲ್ಲಗ ಸಾಮನ್ ಕನರ ಆದಿಪ್ಪು ಅಂಚೆನೆ ಬೇಲೆಗ್ ಕಚೇರಿಗು ಪೋಯರ ಆದಿಪ್ಪು ಓಡೆನೆ ಬೋಡು ಆಡೆ ಮಾತ್ರ ಅತ್ತಂದ ಅಗತ್ಯಗಾನಗ ಆಂಬ್ಯುಲೆನ್ಸ್ ಅಗ್ನಿಶಾಮಕ ಪೊಲೀಸರು ಪೋಸ್ಟ್ ಮ್ಯಾನ್ ಮೊಕಲು ಪೂರ ಓಡಡೆ ಪೋವೊಡು. ನೀರಿಡು ಉಪ್ಪುನ ಈ ಊರುದ ಪುದರು ವೆನಿಸ್ ಒಂದು ಇಟಾಲಿ ದೇಶದ ದ್ವೀಪನಗರಿ. ಮುಲ್ಪದ ಏಡ್ರಿಯಾಟಿಕ್ ಕಡಲ್ದ ಎಲ್ಯ ದ್ವೀಪಡು ಒಂದುಲ ಒಂಜೆ ಒಂದೆನು ಭೂಮಿದ ಮಿತ್ತೊಪ್ಪುನ ಸ್ವರ್ಗ ತೇಲುನ ಪೇಂಟ ವಾಟರ್ ಸಿಟಿ ಏಡ್ರಿಯಾಟಿಕ್ ರಾಣಿ ಇಂಚ ಮಸ್ತ್ ಪುದರ್ಡು ಲೆಪ್ಪುವೆರ. ಮುಲ್ಪದ ನೀರ್ದ ಮಾರ್ಗನು ತೂಂಡ ಮಾತೆರೆಗ್ಲ ಮೇ ಇರ್ಮನಾಪುಂಡು. ಈ ಪೇಂಟೆಡ್ ನೀರ್ದ ಮಿತ್ ಇಲ್ಲುಲು ನಿರ್ಮಾಣವಾದುಂಡು. ಸಾರ ಮರತ ದಿಮ್ಮಿನ ಅಡಿಕ್ ಪಾಡ್ದ ಆಯ್ತ ಮಿತ್ ಇಲ್ಲು ಕಟ್ಟದೆರ. ಎಲ್ಯ ಫುಟ್ಪಾತ್ಡ್ ಜನಕುಲು ಅಂಚಿಂಚಿ ಪೋಪೆರ್ ಆಂಡಲ ಐತ ಸುತ್ತಲ ನೀರ್ದ ಮಾರ್ಗಲೆ. ಈ ಪೇಂಟೆಡ್ ಜನಕುಲು ಓವೇ ಜಾಗಿಗು ಪೋವೊಡಾಂಡಲ ಓಡಡೆ ಪೋವೊಡು. ಪಜ್ಜೆದಿ ಒಂದು ಪೋಂಡ ಚರ್ಚಲು ಮಸ್ತ್ ಬಗೆತ ಬಂಗಲೆಲು ರೆಸ್ಟೋರೆಂಟ್ ಕಟ್ಟನೊಲು ತಿಕ್ಕೊಂಡು. ವೆನಿಸ್ ಪೇಂಟೆಡ್ 117 ದ್ವೀಪಲು 177 ಕಾಲುವೆಲು 400 ಎಚ್ಚ ಸಂಕ ಪರಸ್ಪರವಾದ ಸಂಪರ್ಕ ಕಲ್ಪಿಸಾವುನ ಸಂಗಮದ ಭೂಭಾಗವಾದುಂಡು. ಸಂಕದ ಮಿತ್ತ ಅಂಗಡಿ ಅಂಚನೆ ಮುಲ್ಪೈಪುನ ಮಾತ ಸಂಕಗ ರಯಾಲ್ಟೋ ಬ್ರಿಡ್ಜ್ ನಿಟ್ಟುಸಿರಾ ಸಂಕ ಇಂಚ ಒಂಜೊಂಜಿ ಪುದರ್ಲ ಉಂಡು. ನಿಟ್ಟುಸಿರಾ ಸಂಕ ಅರಸಿರ್ನ ಕಾಲದ ಸಂಕ ಅರಮನೆರ್ದ ಸೆರೆಮನೆಗ್ ಒಂದು ಕೊಂಡಿಯಾದೆತ್ತಂಡ. ಕೋರ್ಟ್ದ ತೀರ್ಪು ಅಂಚನೆ ಕೈದಿಲೆನ ಜೈಲಿಗ ಪಾಡ್ರ ಈ ಸಂಕನ ಕಡತದ ಪೋವೊಡಿತ್ತಂಡ. ಆಯ್ ಟಿಪ್ಪುನ ಎಲ್ಯ ಕಂಡಿರ್ದ ಕಡೆಯಿತ ಕ್ಷಣ ಪಿದೈದ ಪ್ರಪಂಚನ ತೂದು ಉಸುಲು ಬಿಡೊಂದಿತ್ತೆರ. ಅಂಚಾದ ಈ ಸಂಕಗ್ ನಿಟ್ಟುಸಿರಾ ಸಂಕ ಪಂದ ಪುದರ್ ಬತ್ತಂಡ. ವೆನಿಸ್ ಪೇಂಟದ ಮಲ್ಲ ಭೂಭಾಗ ಓಕೇಂಡ ಬೆಸಿಲಿಕಾ ಸ್ಕ್ವೇರ್. ಕಲೆ ಬೊಕ್ಕ ಸೌಂದರ್ಯದ ನಡುಟು ಚೌಕಡಿಪ್ಪು ನಂಚಿನ ಈ ಪೇಂಟೆಡ್ ಚಿತ್ರ ಬುಡ್ಪಾವುನ ಕಲಾವಿದರು ಕರಕುಶಲ ವಸ್ತುಲೆನ ಬ್ಯಾರ ಮಲ್ಪುನ ಕೂಟನೆ ಉಂಡು. ಮೂಲು ಬರ್ಪುನ ಪ್ರವಾಸಿಗರು ತುಯರ ಮಸ್ತು ಪೊರ್ಲು ಪೊರ್ಲುದ ಜಾಗೆಲುಲ್ಲ. ವೆನಿಸ್ ಪೇಂಟ ಚಿತ್ರ ನಿರ್ಮಾಪಕರು ನಿರ್ದೇಶಕರನ ಯಕ್ಷಿಣಿ ಪೇಂಟ ಭಾರತ ಅತ್ತಂದ ಮಸ್ತ್ ದೇಶದ ಚಿತ್ರಲೆನ ಮುಲ್ಪದ ಮ್ಯೂಸಿಯಂಡ್ ಅಂಟಾದಿಪ್ಪುವೆರ. ನೀರ್ದ ನಡುಟುಪ್ಪುನ ಪೇಂಟ ಪಂದು ಪುಗಾರ್ತೆ ಇತ್ತಿನ ಇಟಲಿದ ವೆನಿಸ್ ಪೇಂಟ ಕಡಲ್ದ ಅಬ್ಬರ ಅಂಚಿನೆ ಬಾರಿ ಪ್ರವಾಹಗಲ ತಿಕ್ಕಿದು ಬೂಡ್ದುಂಡು. ಕಡಲ್ದ ಮಟ್ಟಡ್ 1.1 ಮೀಟರ್ ಹಿಡ್ದು 1.4 ಮೀಟರ್ ಎತ್ತರಡುಂಡು. 2019 ಬತ್ತಿನ ಬಾರಿ ಪ್ರವಾಹಗ 1.87 ಮೀಟರ್ ಎತ್ತರಗ ನೀರು ಬತ್ತಿತ್ತಂಡ. ಪೇಂಟದ 87% ಭಾಗ ನೀರಿಡು ಮುರ್ಕುದಿತ್ತಂಡ. ಅಂಚಾದ ಬರ್ಸ ಬರ್ಪಿನ ಪೊರ್ತುಡು ಈ ಪೇಂಟೆಡ್ ಚೂರು ಅಪಾಯಲ ಉಂಡು. ಒಟ್ಟಾರೆಯಾದ ನೀರ್ದ ನಡಟಿಪ್ಪುನ ಈ ವೆನಿಸ್ ಪೇಂಟಿನ ತುಯ್ಯರ ದೇಶ ಮಾತ್ರ ಅತ್ತಂದ ಪಿದೈದ ದೇಶಡ್ದಿಲ ಜನಕುಲು ಬರ್ಪೆರ.